Hello guys, welcome back to my YouTube channel. ಇನಿ ಬೊಲ್ಪು ಒಲ್ಪುಗೆ ಇಸ್ತ್ರಿ ಪಾಡ್ದ್ ದೂರ ಪಿದಾಡೊಂದುಲ್ಲ ಗೊತ್ತುಂಡ. ನಾನು ಚೂರು ದುಂಬುದ ವೀಡಿಯೋ ದುಂಬು ಗೊತ್ತಾಪುಂಡು, ನಾನು ಚೂರು ದುಂಬು ಗೊತ್ತಾಪುಂಡು. ಸೊ ಬೇಗ ಬೇಗ ನಮ್ಮ ಪಿದಾಡ್ಕ. ಸೊ ನಮ್ಮ ಪಿದಾಡ್ತಾಂಡ ನಮ್ಮ ಇತ್ತೆ ಪೋವೊಂದುಲ್ಲ. ತೂರೆ ಪೋವೊಂದಿಪ್ಪುನಗುಂಡತ. ಪುರಂದರ ನನಗ್ಲ ನಾಯಿ ಅವ ಏತ್ ಕ್ಯೂಟ್ ಆದ್ ಸುತ್ತು ಬರೊಂದಿತ್ತುಂಡು ತುಲೆ. ಐನ್ ತೂಯಿನಗನೆ ಒಂಜಿ ಕೊಂಡೇಟ ಕೊಂಡೇಟ ಆವೊಂದಿತ್ತೆ. ಎಂಚ ಇತ್ತುಂಡು ಏತ್ ಕ್ಯೂಟ್ ಆತುಂಡತೆ. ಐನ್ ಅರ್ಕುಕಾಂದ್ ಆಪುಂಡು ಪತ್ತುದು. ಶೋಕ್ ಬರ್ಪುಂಡು ತುಲೆ. ಅವು ದೊಡಮನ ಕೈಕ್ ತಿಕ್ಕೊಂದಿಜ್ಜಿ. ಕಲಿತ ಸೂಕ್ ಪಿದಾಡ್ತು ಶೆಕೆ ಆವೊಂದುಂಡು. ಶೋಕ್ ಪಿದಾಡ್ತು ನವೀನನ ನಾಡೆ ಪೋವೊಂದುಲ್ಲ. ನಾನು ಅಲ್ಲಿ ಪೋತಿಕ್ಕುಕ. ಮಧ್ಯಾಹ್ನ ಎಂಕಲೊಂಜಿ ಗಟ್ಟಿಟ್ ವನಸ್ ಮಲ್ತಾವ. ಬಾರಿ ಸೂಪರ್ ಇತ್ತಿನ ವನಸ್ ಮಾತ್ರ. ಶೋಕ್ ವನಸ್ ಮಲ್ತ. ಫೈನಲಿ ಎಂಕಲ ಅಲ್ತ್ ಬತ್ತಾವ ಉದಾನೆಡ್ತ್. ಕೋಡೆ ಯಾನ್ ಮದ್ಮೆ ತಲ್ತ್ ಬತ್ತತ್ ಯಾನ್ ವೀಡಿಯೋ ಮಲ್ತಿಜವ ದಾಯೆಗ್ ಪಂಡ ಮಸ್ತ್ ಸುಸ್ತಾದಿತ್ತೆ. ಯಾನ್ ಜೆತ್ತ್ ನಾಲ್ ಬೊಲ್ಪು ಮಧ್ಯಾಹ್ನ ಜೆತ್ತ್ ನಾಲ್ 4 ಗಂಟೆ ಆತುಂಡು ಲಕ್ಕನಗ. ಬೊಕ್ಕ ಎಂಕ್ಲ ಸುಬ್ರಹ್ಮಣ್ಯ ಇನಿ ಪೋವರಿತ್ತುಂಡವ. ದಾದ ಪಂಡ ಅಲ್ಲಿ ತೂಲೆ ನಿಗ್ಲ್ ಸೈಡ್ ತೋಜು ಏತ್ ಪೂರೆರ್ಲ ಒಂದು ಡ್ರೆಸ್ ಉಂಡ ತಗ್ಲೆನ ಮೂಲೆ ಆಜಿಡ್ನ ಅಂದ್ ನಮ ನಮಕ್ಲು ಪೂರ ಅಂಚ ಆಜಿಡುವೆರ ಏರಾಂಡ ಅತ ಪೂರ ಬೇತೆ ಸಕಲೇಶಪುರ ತಗ್ಲ ಅಂಚಿ ತಗ್ಲೇರಾಂಡ ಅದು ಹಾವೇರಿ ಅಲ್ಲಿ ತಗ್ಲೋಲ ಫುಲ್ ಎದುರು ಟೆಂಪಲ್ ಎದುರೇ ಆಜಿಡ್ತೇರು ಪೂರ ಕುಂಟ್ಲೇನೆ. ಸೊ ದೇವರಿಗೆ ಒಂಜಿ ಮುಲ್ತೆ ಕೈ ಮುಗಿಯಂತು ನಮ್ಮ ಇಲ್ಲಗ್ ಪೋಪುನ ಬೊಕ್ಕ. ಎಂಕ್ ಪಿ.ಯು ಎಕ್ಸಾಮ್ ಆಯಿನೆಡ್ದ್ ಫಸ್ಟ್ ಟೈಮ್ ಪಜು ತಿಕ್ಕೊಂದುಲ್ಲಲವ ಒಂಜಿ ರಡ್ಡ್ ತಿಂಗಳೇ ಆಂಡ್. ಈ ದೊಂಬುಗು ಯಾನ್ ಬೊಕ ಸುಸ್ಸು ಕಾಲೇಜ್ ಪೋದಿತ್ತ. ಮೂಜಿನ ಆಂಡ್ ಯಾನ್ ಇಲ್ಲಲ್ ಕುಲ್ಲೊಂದಿಜ್ಜಿ. ದುರಗನ ಹಾ ಮೂಜಿ ಅತ್ತ್ ಉಂದು ನಾಲ್ನೇ ದಿನ ಇಲ್ಲಲ್ ಇಜ್ಜಿ. ದುರಣ ಪೋಪುನವೇಂಡ್ ಮೂಜಿನ ಮದ್ಮೆ ಒಂಜಿನ ಕಾಲೇಜ್. ನನ್ನ ಎಲ್ಲೆ ಆತನೆ ಇಲ್ಲಂಜಿ ವಾಪಸ್ ಪೋಡು ಬೊಕ್ಕ ಸದಾರ್ನ ಬೊಕ್ಕ ಇಲ್ಲಲಿ ಚೂರು ದಿನ. ಸೊ ಯಾನಿತ್ತೆ ಎನ್ನ ದೊಡ್ಡಮ್ಮ ಇಲ್ಲಲ್ ಬತ್ತ್ ಕುಲೋಂತೆ. ರೀಸನ್ ದಾಯ್ತ ಗೊತ್ತುಂಡಾ? ಮೂಲು ಅಗ್ಲ್ ಇಲ್ಲಲ್ ಕೋರಿ ಉಂಡಾವ. ಕೋರಿ ಕೆತ್ತಿ ದೀಡ್ನ ಕೋರಿಗೆ. ಸೊ ಆ ಕೆತ್ತಿ ತಿನ್ಯರ ಮರಿ ಬರ್ಪುನವ. ಅವು ಮಸ್ತ್ ವರ್ಷ ಇತ್ತೆ ಒಂಜಿ ರಡ್ಡ್ ವರ್ಷರ್ದ್ ರಡ್ಡ್ ವರ್ಷದಿಂಚ ಆ ಪ್ರಾಬ್ಲಮ್ ಇಜ್ಜಾಂಡ್. ಬಟ್ ಇತ್ತೆ ಈ ಆ ಪ್ರಾಬ್ಲಮ್ ವಾಪಸ್ ಶುರು ಆತುಂಡವ. ಮಸ್ತ್ ಮಲ್ಲ ಮರಿ ಆವ. ಅಂಚ ನಮ ತೂವೊಂದು ಕಾರ್ ದೀಡೊಡಾತೆ. ಓಲಾಂಡ ಬಲ್ಲೆ ಪೂರ ಮುಲ್ಪ ಮಸ್ತ್ ಕಾಟ್ ಕಾಟ್ ಬಲ್ಲೆ ಅತ. ಅಂಚ ಮಸ್ತ್ ಜಾಗ್ರತೆಟ್ ಕಾರ್ ದೀಡೊಂದು ಪೋವಡಾತೆ. ಯಾನ್ ಇಲ್ಲಲ್ ಪೋತುಲ್ಲೆನ್ ರಾಶಿ ಕುಂಟುಲೆನ್ ಅರ್ದೊಡು. ಜಸ್ಟ್ ಇತ್ತೆ ಬತ್ತಲವ. ಸೊ ಆಲ್ ಬನ್ನಗ ಯಾನ್ ಒಂಜಿ ಆರ್ಡರ್ ಮಲ್ತಿತ್ತೆ. ತುಲೆ ಈ ವೈಟ್ ಡ್ರೆಸ್ ಉಂಟು ಯಾನ್ ವೇಲ್ ಪಾಡ್ತೆ ಅಂದೇ ಗೊತ್ತಾಪುಜಿ. ತುಲೆ ಒಂಜಿ ವೇಲ್ ಆರ್ಡರ್ ಮಲ್ತಿನಿ ಎಂಕಲ. ಅವು ದಾದೆ ಗೊತ್ತುಂಡ ಕೋಡೆ. ಕೋಡೆತೆ ಯಾನ್ ಒಂಜಿ ಗ್ರೀನ್ ಕಲರ್ ಡ್ರೆಸ್ ಪಾಡ್ದಿತ್ತೆ. ಮೆಹಂದಿ ಕಲರ್ ಒಂಥರ ಡ್ರೆಸ್. ಆ ಡ್ರೆಸ್ಸಿಗ್ ಆರ್ಡರ್ ಮಲ್ತಿನವ. ಅವು ಬತ್ತುದ್ನೆ ಏಪ ಗೊತ್ತುಂಡ? ಐತಾರ ಎಂಕ್ಲೆ ಪ್ರೋಗ್ರಾಮ್ ಪೋವರಿತ್ನ ಐತಾರನೇ ಬತ್ತುನ. ಬೊಕ್ಕ ದಾದ ಮಲ್ಪುನ ಇಪ್ಪಡ್ ಪಂಡ ಐತವೇ ವೇಲ್ ಪಾಡಿಯೆ. ಸೊ ಇತ್ತೆ ಬತ್ತುಂಡು ಬಾರಿ ಶೋಕ್ ಉಂಡವ ವೇಲ್. ವಾ ಡ್ರೆಸ್ಸಿಗ್ ಬೋಡಾಂಡ ಪಾಡೊಲಿ ಎಂಕ್. ಬಟ್ ಒಂಜಿ ಡಿಸಪಾಯಿಂಟ್ ದಾಯೆದ ಪಂಡ ಕೋಡೆ ಬತ್ತಿಜತ ಕೋಡೆ ಅತ್ತ್ ಮುರನಿ ಶನಿವಾರ ಬರೋಡಿತ್ತಿನ ಅವು ಬತ್ತಿನ ಐತಾರ. ಶನಿವಾರ ಬತ್ತಿಜತ ಚೂರು ಬೇಜಾರಾತೆ. ಬೊಕ್ಕ ಬಾರಿ ಶೋಕ್ ಉಂಡು ಮಾತ್ರ ವೇಲ್. ಕುಂಟರ್ದನ ಕಲ್ಲು ತೊಲೆ ಇಂದೆನ ಅಕ್ಕ ಆ್ಯಕ್ಚುಲಿ ಎಂಕ್ಲ ಸುಸುನಾಡೆ ಪೋಡುನಿತ್ತ. ಆಂಡ ಎನ್ನ ಅಕ್ಕ ಕುಂಟರ್ದಲ್ಲ ಕುಲೊಂತಲು. ಎಂಕಲ ಮೂಲೆ ಎನ್ನ ಅಪ್ಪ ದಾಯಿ ಕೊಡ್ತುಂಡ ಕಲ್ಲು ಪಾಡ್ದನ. ತುಲೆ ಅಲ್ಲೇ ಒಂಜಿ ಸಾರೆ ಉಂಡಾವ. ಇತ್ತೆ ಈ ವೀಡಿಯೋ ತೋಜೊಂದಿಜ್ಜಿ ಮಾರ್ರೆ. ಮಿತ್ತ್ ಪೋಪೆ ಅಲ್ ತುಲೆ ಸಾರೆ ಉಂಡತ. ಐಕ್ ನೀರು ಪಾಡೊಡೊಂದಿಜ್ಜಿ ನಂಕ್ ಅರೆಗಾಲಗ್. ಎಂಕಲ ಕುಂಟರ್ದನ ಎಂಕಲ ಮೂಜಿ ಜನ ಉಲ್ಲತ. ಮೂಜಿ ಸರ್ತಿ ಕುಂಟರ್ದನಾಗ ಪೋಪುಂಡು ನೀರು. ಎನ್ನವು ಏನ್ ಅರ್ದನ ಎನ್ನ ಅಕ್ಕನ ಅಕ್ಕ ಅಪ್ಪನ ಅಮ್ಮನ ಅಮ್ಮ. ಸೊ ಇಂಚ ನೀರು ಪಾಡೊಡೊಂದಿಜ್ಜಿ. ತುಲೆ ಯಾನಿತ್ತೆ ಎನ್ನ ಅಕ್ಕಗ್ ಚೂರೆ ಕುಂಟಿಪ್ಪುನ ದಾಯೆಗ್ ಪಂಡ ಅಲ್ಲಿ ಕೋಡೆ ಅರ್ತಿದ್ದಾರೆ. ಬಟ್ ಯಾನ್ ಲೇಜಿ ಗರ್ಲ್ ಲೆಕ್ಕ ಇನಿಯೇ ಪೂರ ರಾಶಿ ಪಾಡ್ದ್ ಅರ್ತಿದಾಂಡ್. ತೂಲೆ ಎಂಕಲ್ನ ತೋಟೆಡ್ ಬಾರೆ ಬೂರ್ತಾವ ಅವು ಮಸ್ತ್ ದಿನ ಆಂಡ್ ಬೂರ್ತು. ಯಾನ್ ಇತ್ತೆ ವಿಡಿಯೋ ಪಾಡೊಂದುಲ್ಲೆ. ಇಂತ ಗಾಳಿ ಎಂಕ್ ಮಸ್ತ್ ಇಷ್ಟದ ಫ್ರೂಟ್ ದಾದ ಗೊತ್ತುಂಡ ಬನಾನ. ಎಂಕ್ ಒಂಜಿ ಬನಾನ ದೈ ಬೂರ್ಂಡ್ಲ ಎಂಕ್ ಮಸ್ತ್ ಬೇಜಾರ್ ಆಪುಂಡು ಅವೆ. ಎಂಕ್ ಫೇವರೇಟ್ ಫ್ರೂಟ್ ಇಂದೇ ಪನೊಲಿ. ಅಂದಾತಿತ್ತನೆ ಇನಿತ ವ್ಲಾಗ್. ದಾದ ಪಂಡ ಇನಿ ಯಾನ್ ಸುಷ್ಮಿತ ನಾಡೆ ಪೋವೊಡುಂದಿತ್ತಿನ, ಬಟ್ ಆ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಂಡ್. ದಾಯೆಗ್ ಪಂಡ ಎಂಕ್ಲಿಲ್ಲಡೆಗ್ ಇನಿ ಗೆಸ್ಟ್ ಬರೊಂದುಲ್ಲೆರ್. ಏರ್ ಬುಕ್ಕ ಯಾನ್ ನಾನೊಂಜಿ ವಿಡಿಯೋಡ್ ಪನ್ಪೆ. ಸೊ ಇನಿ ಬರ್ಪೇರು ಕತ್ತಲೆಗ್ ನಮ್ಮ ಇಲ್ಲಡೆ. ಸೊ ಎಂಕ್ಲ ಅಡಿತ್ತು ಪೂರ ಆವೊಡತ್ತೆ, ಅಡಿತ್ತು ಅಡಿತ್ತು ವರಸ್ ಪೂರ ಆವೊಡತ್ತೆ ಅತ್ತಾ. ನಮ್ಮ ಬಾರಿ ನೆರ್ಪೇರು ದಾಯಿ ಗೊತ್ತುಂಡ? ಅಂಚೆಲಿ ಇತ್ತಿನ ಬಾಯಿ ಮಲ್ಲೆ ಆಪುನಿಗೆ ದುಂಬೆ ಎನ್ನ ಬಾಯಿ ಮಲ್ಲೆ ತುಲೆ ಈ ತುದ್ದು ಉಂಡಿನ ಬಾಯಿ ದುಂಬೆ ನಾಲ ಅಂಚ ಎಲಿತ್ತೆ ಎಲಿತ್ತು ಬಾಯಿ ಮಾ ನಾಲ ಮಲ್ಲೆ ಆಪುನ ಬೊಡ್ಚಿಂದೆ ಅಂಚ ಎಲಿಪ್ಪೊಡ್ಚಿ ಪನ್ಪೆರ್. ಸೊ ಯಾನ್ ಕಂಟ್ರೋಲ್ ಮಲ್ತೊಂದುಲ್ಲೆ. ಅಂಚ ಎಲಿಪ್ಪರ ಬಲ್ಲಿ ಇಂಚನೆ ಎಲಿಪ್ಪುನ ಜಸ್ಟ್ ಇತ್ತೆ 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 ಜಾಸ್ತಿ ಎಲಿಪ್ಪರ ಪೋವೊಂದಿಜ್ಜಾವ.